ತೋಜಿನ ಅಲೇ ತೋಜಿನ ವಂಗಿ ಅವು ಹಾಲಾಕದ ಕೊಡೆ ದಕ್ಕದನೆ ಮರಾಡನ್ ಎಂಕ್ ದಾಯ್ತ ಬಂಡ ಮೊಬೈಲ್ ತೂದು ಪಾತಿರ ಎಂಕ್ ಎಡ್ಡೆ ಆಪುಜಿ ದಾಯ ಬಂಡ ಎನ್ನ ಸುರ್ಪನಿಕ್ಲಿ ತೋಜಿ ನುಂದು ಹಾಯ್ ಮಾತೆರೆಗ್ಲ ನಮಸ್ತೆ ಬೇಲೆಗ್ ಪಿದಡು ನಡುಟು ಇತ್ತಂಜಿ ಕುಕ್ಕು ಪೆಜ್ಜರೆ ಪೋಂದುಲ್ಲ ಯಾನ್ ಬೊಕ ಅಮ್ಮ ಇನಿ ಕಂಪ್ಲೀಟ್ ವ್ಲಾಗ್ ಅಮ್ಮನೊಟ್ಟಿಗೆ ಅವ ಮುಲ್ಪನೆ ಮಸ್ತ್ ಕುಕ್ಕು ಬೋರ್ದುನಿಗೆ ಮಂಗೆಲ್ ಮಾತ ತಿರ್ತು ಪಾರ್ದ ಅಂಚಾದ್ ಒಂಜಾತ್ ಕಾಯಿ ಕುಕ್ಕೊಂಡಿಗೆ ಒಂಜಾತ್ ಪರ್ನು ಕುಕ್ಕೊಂಡಿಗೆ ಪೋನ ಪನೊಂದು ಪೋಯರು ಅಂಚಾದಿತ್ತೆ ಕುಕ್ಕು ಪೆಜ್ಜರೆ ಪೋಂದುಲ್ಲ ಮುರಣಿ ತಿಕ್ಕದಿತ್ತೇನೆ ಮಸ್ತ್ ಕುಕ್ಕು ಸೊ ಎಗೇನ್ ಇನ್ನಿಲ್ಲ ಕುಕ್ಕು ಪೆಜ್ಜರೆ ಪೋಂದುಲ್ಲ ಅಮ್ಮನೊಟ್ಟಿಗೆ ಜಾಸ್ತಿ ಪಾತ ಇರ್ಪಬೇನಿತ ವ್ಲಾಗ್ ಓಕೆನಾ ಸೊ ಐಕ ತುಂಬ ಏರು ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ವಿಡಿಯೋ ತುಲೆ ಪನೊಂದು ಬಲೆಯಿಂದ ಬ್ಲಾಗ್ ಶುರು ಮಾಡ್ಬಿಡ ಲಚ್ಚನ್ಲೆ ತೊಂದರೆ ಇದು ವಸಂತಿ ಅಕ್ಕ ಪಿದಾಡಿಯರು ತೊಟ್ಟೆ ಆತೊಂದು ಅದಕ್ಕೆ ಏತ್ ಕುಕ್ ಎತ್ತನಲ್ಲ ಬೋಡು ಉಂದು ಎಲ್ಲ ಬೊಂಬೈದ ಮಾಮಿನಕ್ಲು ಬರ್ಪೇರಿಗೆ ಐಕ್ಕಾಕ್ಲಿಗೆ ಸ್ಟಾಕ್ ಮಂತೀಪುನೆ ಬೇರು ಅತ್ತೆ ಅಮ್ಮ ಅಮ್ಮ ದಾದಾ ವಸಂತ ಕುಕ್ಕಿದ್ದಿ ಅರೆಗಳ ಕೊಡ್ಪೆ ಅನಂತರ ಚಿಕ್ಕಮ್ಮ ಕುಕ್ಕಿದ್ದಿ ಆರ್ಲ ಬರ್ತನ ಅರೆ ಕೊಡ್ಪೆ ಚ ಪಂಡೆ ಜಾಯಿನಿ ಅಮ್ಮನೊಟ್ಟಿಗೆ ವ್ಲಾಗ್ ಅಂದು ತುಲೆ ವಸಂತಕ್ಕ ಪೋಂದುಲ್ ಬೇರು ಆರು ಕೆಲವುದ ವ್ಲಾಗ್ ಮಾತ ಏನು ಪಾಡ್ದುಪ್ಪೆತಾ ಪಂಡ ಮಾತ ಇಲ್ಲಾಡು ಮತ್ತೆ ಇಪ್ಪುನಾಗ ಫ್ಯಾಮಿಲಿ ವ್ಲಾಗ್ ಮಾತ ಪಾಡುತ್ತ ಯಾಕೆ ಹೇಳ್ತಾ ಇತ್ತೇನೆ ಎತ್ತಂದ ಅಪ್ಪ ಅಮ್ಮ ಪನ್ಪೋನು ಈ ಮಾತೆಲ್ಲ ತೋಜವೆ ನಾನು ತೋಜವೆ ಇಜ್ಜ ಬಂದಿತ್ತು ಇನಿ ಫುಲ್ಲು ವ್ಲಾಗ್ ಇನ್ನು ಅಮ್ಮನೆ ತೋಜವೆ ಅವ ಆರು ತಿಕ್ಕು ಚೇರ್ದ ಪಂಡ ಅದಂದ್ರೆ ಬೇಲೆ ಡುಪ್ಪೇರು ಅಂಚ ತಿಕ್ಕು ಚೇರು ಉಂಟ್ಲೆ ಅರ್ನೆದ್ದು ಏನ್ ಪೊಪ್ಪೆ ಉಂಟ್ಲಮ್ಮ ಅದ್ರದ್ದು ಎನ್ನ ಲಾಗು ಮಲ್ಲ ಆತಂದು ಎನ್ನ ಬೇಲೆದ ಲಾಗು ಆಯ್ತಾ ಅಂಚ ಕುಕ್ಕೆ ತಿಕ್ಕಿ ಓ ಅಮ್ಮ ಮಲ್ಲ ಪಾತ್ರ ನಾನು ಒಂಜಿಲ ಇಕ್ಕುಜಿ ಎಲ್ಲಿ ಕೂಡ ನಾನು ಜಿಂಜ ಇಕ್ಕುಂಡು ಬೊಕ ಇರ್ದಾನೆ ವ್ಲಾಗ್ ಬರೋದಿಜ್ಜಾನ ಮಸ್ಸ ಬೇಡತ ನಾನೇ ಯಾನ್ ಕಪ್ಪತ್ತ ಕಪ್ಪಂಡ ವ್ಲಾಗ್ ಬರ್ರ ಇಲ್ಲಿಯಾ ಮೊಬೈಲೇ ಕಪ್ಪು ಹಾಕೊಂಡು ಕೈക്ക് ಬಿಡ್ತೀನಿ ಮೊಬೈಲ್ ಕಪ್ಪು ಏಜಿಂಡಲ್ಲ ಕೋಡೆ ಎಂಕ್ಲೆನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಆಯ್ತಾ ವ್ಲಾಗ್ ಕನ್ನಡ ಪಾರ್ದೆ ಅದಕ್ಕೆ ಪೊಡ್ತುಲೆ ಸೊ ನಾ ಕಣ್ಣನಿಗೆ ಕೇಂದಿರು ಪೋನಾಗ ಇಲ್ಲೇಟು ನಿಕ್ಕ ದಾದ ಗಿಫ್ಟ್ ಬೋಡು ಕೇಂದಿರು ಐಕ್ ಅದಾಯ್ತ ಬೋಡ್ಗೆ ಎನ್ನಾಗ ಎಂಕ್ ರಿಕ್ವೈರ್ಮೆಂಟ್ ಇತ್ತು ನಾನು ಪೂರ ಪಂಡೆ ಐಕ್ ಐಟ್ ಮಾತ ನೆಟ್ಲ ಬೋಡಾಯಿನ ಮಸ್ತ್ ಪಂಡ ಹೆಲ್ಮೆಟ್ ಸೇಫ್ಟಿ ಬೋರ್ಡ್ ಅತ್ತ ಸೇಫ್ಟಿ ಇಂಪಾರ್ಟೆಂಟ್ ಅತ್ತ ಸೊ ಅಂಚಾದು ಅರ್ಬೋದು ತೆತ್ತು ಕೊರಿಯರು ಅಂಚೆಡ್ಡೆ ಹೆಲ್ಮೆಟ್ ತೆತ್ತು ಕೊರಿಯರು ಎಂಡ ಇತ್ತು ಹೆಲ್ಮೆಟ್ ಅಂಚಂದತ್ತು ಬಟ್ ಫುಲ್ ಹೆಲ್ಮೆಟ್ ಸೇಫ್ಟಿ ಆಯ್ತಾ ಅಂಚಾದು ಫುಲ್ ಹೆಲ್ಮೆಟ್ ತೆತ್ತೊನ್ನ ಹಾಫ್ ಹೆಲ್ಮೆಟ್ ಬೂರ್ಚಿ ಬಂದು ತುಲೆ ತೋಡು ಪೂರ ನೀರು ಎಕ್ಕದಂಡು ಬರ್ಸಾಗ ಫುಲ್ ವೆದರ್ ತುಲೆ ಎಂಗ್ಲೇನ ಊರು ತುಲೆ ಹೆಂಗೆ ಬಾರಿ ಗುಸ್ಸಿ ಮುಂಚೆ ತೀಯರ್ ವಸಂತಕ್ಕ ಪೋಪನೆ ಟೇವ್ಲೇರು ಬಾಲೆನು ಸಚಿನ್ ನಮ್ಮಲ್ಲೇ ತಂದು ಒಯ್ನೆಟಾಂಡು ಇಜಿಂದ ಆಕೆಯಿಂದ ಅಲ್ಲಿಗೆ ಆ ಉಮಿಲ್ ತುಚ್ಚು ನೀರು ಪಾಪ ಅಲ್ಪ ಮಸ್ತ್ ಉಮಿಲ್ ಉಂಡು ನೀರು ಉಮಿಲ್ ಅಬ್ಬ ಬಚ್ಚಿದು ಒಂದು ಮಾತ್ರ ತೈಲಾಗ್ತಿರ್ಬೋದು ನನಗೆ ಅಂಗಿಲ ಲಾಂಗ್ ಉಂಡು ಏಪ ಈ ಅಂಗಿಗೆ 2 ವರ್ಷ ಒಂದು ಬತ್ತನ ಅದು ಅಂದು ಎನ್ನ ಯಾನ್ ಪ್ರೆಗ್ನೆಂಟ್ ಇಪ್ಪುನಾಗ ಅವ್ಲು ಅಂಗಿ ಅವನು ಇಜ್ಜಂಡು ಅಂಚಾದು ನಾ ಕಂಡನಿ ಹಂಗೆ ಮುಜಿ 4 ಡ್ರೆಸ್ ಕೊಡ್ತಿತ್ತೆ ಅಂಚ ಅವ್ನು ಹೆಂಗೆ ಮಸ್ತ್ ಫೇವ್ರೆಟ್ ಸಲ ಪಾಡ್ನಲ್ಲ ಬುಡಿಪುಜಿ ಒಂದು ಅದಾ ಟ್ರೆಂಡ್ಸ್ ಹಿಡ್ದೆತ್ತಿ ನಂದು ಅಂಚಾದು ಎಡ್ಡೆ ಈತ್ನೆಡ ಬೈದುಂಡು ನಮ್ಮ ಆನ್ಲೈನ್ ಮಾತ್ರ ತೆತ್ತಿನ ಈತ ದಿನ ಬರೋಡೆ ಓಕೆನ ಗೊತ್ತುಂಡೆ ಇನ್ನು ಶುಕ್ರವಾರ ಏನು ವ್ಲಾಗ್ ಮಂತೊಂದುಪ್ಪುನು ಶುಕ್ರವಾರ May 23 ಎಲ್ಲ ಶುಕ್ರವಾರ ಮಾಮಿನಕ್ಲಲ್ಲಿ ಬೊಂಬೈದ ಖುಷಿ ಆಗೊಂಡು ಮಾಮಿ ಬಲೆ ಬಲೆ ಬೇಗ ಬಲೆ ಆರು ಡೈಲಿ ವ್ಲಾಗ್ ತುಪ್ಪೇರು ವ್ಲಾಗ್ ತುದು ಮಾತು ಎಕ್ಸ್ಪ್ಲೇನ್ ಅನ್ಪೇರು ಉಂಡು ಒಂಜಾರು ಒಂಜನೆಲ್ಲ ಎಲ್ಲಿ ಅತ್ತಿಗೆ ದಾದಾಂಡ ವ್ಲಾಗ್ ಹಿಡ್ದು ಅಲ್ಲಿ ವಿಷಯ ಎತ್ತಿನ ಇನ್ನು ಎಕ್ಸ್ಪ್ಲೇನ್ ಅನ್ಪೇರುಂಡು ಸೊ ಮಾತ ವೀಡಿಯೋಗೆ ಸಪೋರ್ಟ್ ಮಾಡ್ಬಾರದು ಮಸ್ತ್ ಖುಷಿ ಆಪ ನಂಗೆ ಮಾಮಿಗೆಲ್ಲ ಮಸ್ತ್ ಕಾಲ್ ಮಾಡಿ ಪನ್ಪೇರಿಗೆ ಇನ್ನು ಮರ್ಮಲ್
ಲಾಗ್ ಎಡ್ಡೆ ಹಾಪುಂಡು ಬಣ್ಣ ಬೊಂಬೈದ ಮಾಮಿ ಮರ್ಮಲ್ ಲಾಗ್ ಎಡ್ಡೆ ಹಾಪುನ ಒಂದು ಮರ್ಮಲ್ ಜಪ್ಪುನ ಪನಿ ಜಾಗ್ರತೆ ಆಯ್ತು ಜಪ್ಪು ಜಪ್ಪಲೆ ಇದು ಜಪ್ಪಲೆ ಫಸ್ಟಿಗೆ ಯಾನ್ ಅಮ್ಮಗೆ ಜತ್ತದ ಸರ್ವೀಸ್ ಉಂಡಿಗೆ ಅಂಚ ಬಾರಿ ಜಾಗ್ರತೆ ಪೋಂದಿಲ್ಲೇರು ಯಾನ್ ಪಿರಾವಡೆ ಪೋಂದಿಲ್ಲೆ ಸೆಲ್ಫಿ ವೀಡಿಯೋ ಮಲ್ತಂಡ ಯಾನ್ ಓಲೆಲ್ಲ ಬೂರುಂಡ ಅಂಚ ಅದು ಬ್ಯಾಕ್ ಕ್ಯಾಮರಾ ಹಿಡ್ದು ವೀಡಿಯೋ ಮಲ್ತವು ಪೋಂದಿಲ್ಲೆ ಯಪ್ಪ ದಾದ ಪಲ್ಲೈತೆ ಈ ಜಾಗೆಡೆ ಮಾತ ಬತ್ತದು ಬಯ್ಯ ಕಾಂಡೆಡ್ ಗತ್ತನ ಬಯ್ಯ ಮುಟ್ಟ ಮುಲೆ ಮಾತ ಗಿಡಮೂಲಿಕೆ ಪತ್ತೊಂದು ಕೊನುಪ್ಪೆ ಎಣ್ಣೆ ಬೆಚ್ಚ ಅನ್ಪೇರೆ ಎಣ್ಣೆ ಬೆಚ್ಚ ಅಂತ ನೆಟೇನಮ್ಮ ಬರ್ಪುನು ಮಾತ ನೆಕ್ ಬೋಡಾಯಿನ ಪೂರ ಬೊಕ್ಕ ಬೆಚ್ಚವೆ ತುಲೆ ಆ 20 ಲೀಟರ್ ಎಣ್ಣೆ ಮನ್ಪೊಡಗ 3 ದಿನ ಅನಾರಂಡಿ 20 ಲೀಟರ್ ಎಣ್ಣೆ ಅನ್ಪೊಡಂಟ ಈಗ 3 ದಿನ ಬೇಲೆಂಡಿಗೆ ಅಮ್ಮ ಪನ್ಪುನು ಪೂರ ಕನಾಯರಣೆ ಬೇಲೆಂಡು ಇತ್ತೆ ಆನ್ಲೈನ್ ಸೆಲ್ದಿ ಒಂದತ್ತ ಹೇರ್ ಆಯಿಲ್ದ ಸೊ ಅಂಚಾದ ಮಂತ್ಲಿ ಇಂಕ್ಲೆಗೆ GST ಮತ್ತು ಕಟ್ರೆಪ್ಪುಂಡು ದುಂಬ ಪೂರ ಆಫ್ಲೈನ್ ಮಾತ್ರ ಮಲ್ತೊಂದಿತ್ತು ಆನ್ಲೈನ್ ಮಂತೊಂದಿಜ್ಜಂಡು ಸೊ ಇತ್ತೆ ಗೌರ್ಮೆಂಟ್ ರಿಜಿಸ್ಟ್ರೇಷನ್ ಪೂರ ಮಲ್ತೊಂಡ ದಯಪಂಡ ಎಲ್ಲದಾನಿದ ಅಲ್ಲಿ ಪ್ರಾಬ್ಲಮ್ ಆರೆ ಬಲ್ಲಿ ಗೌರ್ಮೆಂಟ್ ಆ್ಯಂಡ್ ಮಾತೆಕ್ಲ ಐಕ್ ಬೋಡೈನ ಲೈಸೆನ್ಸ್ ಪೂರ ಮಲ್ತೊಂಡ ರಗಾಲ ಇಜ್ಜಾತ ಸೊ ಅಂಚಾದ ಮಾತ ಕಡೆಟ್ಲ ನಾನೆಲ್ಲ ಸರ್ಟಿಫೈಡ್ ಮಲ್ಪೊಡೈನ್ ಆತಂಡು ಆಲ್ಮೋಸ್ಟ್ ಮಾತು ಆತಂಡು GST ಆತಂಡು ಲೈಸೆನ್ಸ್ ಆತಂಡು ನನ್ನ ಒಂಜಿದಾದನ ಒಂಜಿ ಬಾಕಿ ಉಂಡು ಗುಡ್ ಮ್ಯಾನುಫ್ಯಾಕ್ಚರ್ದ ಆಯ್ತಾ GMP ಸರ್ಟಿಫಿಕೇಟ್ ಉಂಡು ಅದು ಐಕೊಂಜಿ ಟ್ರೈ ಮಲ್ತೊಂದುಲ್ಲೆ ಮಾತೆ ಕಡೆಟ್ಲ ಬೆಟರ್ ಆದ ಹೇರ್ ಆಯಿಲ್ ಕೊರಡು ಬಂದು ಸೊ ಕೆಲವದಕ್ಕೆ ಹೊಸತು ಒಂದತ್ತಿಗೆ ಬಲ್ದಾದ ಪಾತ್ರೆಂದ್ರೊಂದು ಅರ್ಥ ಆಪುಜಿ ನಮ್ಮ ಇಲ್ಲಡೆ ಒಂಜಿ ಹೋಮ್ ಪ್ರಾಡಕ್ಟ್ ಮಲ್ತೊಂದುಲ್ಲೇರು ಹೇರ್ ಆಯಿಲ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಬಂದು ಸೊ ಅವು ಡ್ಯಾಂಡ್ರಫ್ ಬೊಕ್ಕ ಲಾಂಗ್ ಹೇರ್ಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಶೈನಿ ಹೇರ್ ಬ್ಲ್ಯಾಕ್ ಹೇರ್ ಬೊಕ್ಕೇನ ಹೇರ್ ಫಾಲ್ಗೆ ಮಾತೇಕಲ ಪಂಡಿನ ಹೇರ್ ಆಯಿಲ್ ಜಸ್ಟ್ 2 ಗಂಟೆನಿಗಲು ಕರೆಕ್ಟ್ ಹೇರ್ ಆಯಿಲ್ ಅಪ್ಲೈ ಮಂತನ ಅಂದರೆ ಮುಲ್ಪ ವೀಡಿಯೋ ಕ್ಲಿಯರ್ ಬಂದು ಸ್ವಲ್ಪ ಅಂತೆ ಜಸ್ಟ್ 2 ಗಂಟೆ ಇನ್ನು ಹೇರ್ ಆಯಿಲ್ ಅಪ್ಲೈ ಮಂತನಾಡು ಸೊ ಮಸ್ತ್ ರಿಸಲ್ಟ್ ಉಂಡು ಕೆಲದಕ್ಕೆ ಪನ್ವಾರಿ ಇದಕ್ಕೆ ರಿಸಲ್ಟ್ ಬೈದಿನ ಬಂದದ್ದು ಎಸ್ ಎಂಕಲ ರಿಸಲ್ಟ್ ಬರೋನುಂಡು ದಯಪಂಡ ಹಿಂಗೆ ದುಂಬು ಗೆಡ್ಡೆ ಹೇರ್ ಇತ್ತುಂಡು ಆಂಡ ಇತ್ತೆ ಬಾಲ ಐಬೊಕ್ಕ ಗೊತ್ತುನತೆ ಬಾಲೆ ತಿರುಪುನಾಗ ಅಪ್ಪೆಲ್ಲೆಗ್ ಹೇರ್ ಫಾಲ್ ಆಪುಂಡು ಅನ್ಪೇರು ಸಂಚೆ ಫೈನಲಿ ಕುಕ್ಕು ಬೆಜ್ಜೆರೆ ಬತ್ತ ಏತು ಕುಕ್ಕು ಬುಡ್ದುಂತುಲೆ ಏತು ಕುಕ್ಕುದ ಕೊರಂಟೆ ತೋಜುಂಡು ಮಾತ ಮಂಗೆಲ್ ತಿರ್ತು ಬಾಡ್ನ ಮುಂಜಿ ಬೋನಿತ್ತೆ ಏತ್ಲ ಮಂಗೆಲುಲ್ಲ ಅಲ್ತುಲೆ ಮಂಗೆ ಫೋನುಂಡು ಏಯ್ ಜರ ಅಲ ಅಲ್ಲಲ್ಲ ಆಯ್ಪುನು ಮಂಗೆಲು ಮರಟ್ಟೆ ಉಲ್ಲ ಮಾರಿ ಏತುಲ್ಲ ಬಾ ಒಂಜೊಂಜಿ ಪಾಡೊಂದುಲ್ಲ ತಿರ್ತು ಪರಂದು ಪಾಡು ಅಲ್ಲ ಅಲ್ಪೊಂಜಿ ಮಂಗೆನೆಲ್ಲೊಂದುಂಡು ಪರಂದು ಕುಕ್ಕು ಪಾಡಮ್ಮ ಏತು ಮಂಗೆಲು ಮಾರಿ ಅಂಚನೆ ಏತು ಕುಕ್ಕುಲು ನೆಟ್ಟುಲೆ ಅಮ್ಮ ಪೆಜ್ಜು ನೆಟ್ಟೆ ಉಲ್ಲೆ ಮಂಡೆ ಮೆಲ್ಲ ಅಂದು ಮಂಗೆ ಬಾಯಾರ್ದಂದೆ ಪೋಚಿ ನನ್ನ ಮಂಗೆ ಜ್ವರ ಬರು ಮಂಗೆ ಕೊಂಬೆರ್ದು ಕೊಂಬೆ ಅಂದು ಜಂಪ್ ಆಪುಂಡ ಅಪ್ಪಾಗ ಕೆಲವೊಂಜಿ ಕುಕ್ಕು ಬುರೋನುಂಡ ಇನ್ನು ಮಾತ್ರ ಪೆಜ್ಜೊಂದು ಲೆಂಕಲೆ ಮಂಗೆ ತಿನ್ಪುನ ಬುರ್ಚಿ ಬಂದು ಬೊಕ ಒಂಜಿ ಎಲ್ಲದಾನಿ ಮಂಗೆ ಜ್ವರ ಬತ್ತುಂಡ ವಾವ ಜ್ವರ ಉಂಡು ಮರತ್ತೆ ಅವ ಎಂಚ ತಿನ್ನೋನುಂಡು ಗೊತ್ತುಂಡ ಪರಂದ ತೂದು ತಿನ್ನೋನುಂಡು ಅವಳ ಅಲ್ಲ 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 ನಿಕ್ಲೆಗ್ ಝೂಮ್ ಅಂತ ತೂಪಾರ್ಲ ಆಪುಜವು ದೇಪಂಡ ತೋಜಂದ ನಿಕ್ಲೆಗ್ ಮಂಗೆ ಫುಲ್ಲು ತಿರ್ತು ಬಾಡಿನುಂಡು ಮರ ಆಡದ ತಿರ್ತು ಉಂಡು ಎತ್ತು ಕುಕ್ಕು ಬುಂಡು ಗೊತ್ತುನೈತೆ ಗ್ಯಾಪ್ಡ್ ಸಾಧಾರಣ ಕುಕ್ಕು ಬುಂಡು ಅಲ್ಲ ಅಲ್ಲ ಅಪ್ಪ ಅಲ್ಲೇ ಮೂಲಂಜಿ ಬುಂಡು ನಮ್ಮ 3-4 ಕುಕ್ಕು ಉಂಡಮ್ಮ ಮೂಲು ತುಲೆ ಮಂಗೆ ತೋಜಿನ ಅಲೇ ತೋಜಿನೆ ಮಂಗೆ ಅವು ಹಾಲಾತ್ರ ಕೊಡೆ ದಕ್ಕದನೆ ಮರಾಡನ್ ಇತ್ತು ಪೂರ್ಣ ಒಂಜಿರಿ ಮರಾಡಲ್ಲ ಅಲ್ಲುಂಡಾ ಅಲ್ಲ ಹೋಗ್ನಿ ಎಲ್ಲಿ ಕಿನ್ನಿ ಒಂಜುಂಡು ಅಲ್ಲ ಆಯ್ತು ತುಂಡಿ ಇಟ್ಟು ಮಂಗೆಲುಲ್ಲ ಇಡೀ ಮರಟ್ಟು ಈತ ಕುಕ್ಕು ತಿಕ್ಕಂತಲೆ ಒಂಜಿ ಏತ್ಗೆ ಜಮ್ಮ ಹೈಟ್ 1 kg ತುಕ್ಕೆವ್ರ ತೋಪಲೆ
ಪರಂದು ಕುಕ್ಕುಗೆ ಜಿಪ್ಪು ನೆಟ್ಟು ಅವೆಲ್ಲ ಇಲ್ಲೇ ಕುಕ್ಕತ್ತ ಕಾಟು ಕೊಕ್ಕು ಚಂಡುರ್ಲಿಗೆ ಮಾತ್ರ ಪಂಡನ ಕೊಕ್ಕು ఒక తినిపించ కోట ಆಂಟಿ ಬಲ್ಲೆಮ್ಮ ಪುಯ್ ಕುಕ್ಕುದ ರಾಶಿ ತೂಲೆ ಅಂಚನೆ ಮಂಗೆಲರ್ನ ರಾಶಿ ತೂಲಿ ಫುಲ್ ಮಂಗೆಲ್ಲರೇ ಇಲ್ಲ ಅಲ್ಲಿ ತುಲೆಲ್ಲ ಇಲ್ಲಿ ಇಂಟಿಗೆ ತೋಜಿ ನಿಜ ಗೊತ್ತಜಿ ಕರೆಕ್ಟ್ ಅಬ್ಸರ್ವ್ ಅಂತ ತೋಜಿ ನನಗೆ ಒಲ್ಲಂಜಿ ಮರದ್ದು ಮರಕ್ಕೆ ಜಂಪ ಅಂತ ಒಂದು ಗೆಲ್ಲಿರ್ದು ಮರದ್ದು ಮರಕತ್ತು ಮಂಗನಕ್ಲಿ ಪೂರ ಜಾಲಿ ಆತ ಬೇನೋಡು ನಿಜ್ಜಿ ಓಲು ತಿಕ್ಕುಡು ತಿನ್ಪುಣನೆ ಬೇಲೆ ಜಾಲಿ ಲೈಫು ಮಾರೆ ಎಂಕ್ಲೆ ಪೂರ ಬೇನೋಡು ಬೆಂದು ತಿನ್ನೋಡು ಎನ್ನ ಅಮ್ಮನೊಟ್ಟಿಗೆ ವ್ಲಾಗ್ ಪಂಡೆ ಎನ್ನ ಅಮ್ಮನೇ ಬರೋ ನಿಜ್ಜೆ ಕುಕ್ಕು ವೆಜ್ಜಿನೊಟ್ಟಿಗೆ ಬಿಸಿ ಆಗ್ತೀರಿ ಅಮ್ಮ ಬಲ್ಲೆಮ್ಮ ಯಾವು ಹೋಯ್ ಲೇಟಾಂಡು ದಾದನ ಪಂಡಾರು ದಾದ ಪನ್ನೆ ಈ ಬನೊಟ್ಟು ಚಿಪ್ಲೆಟದ ಕಾಯಿ ಉಂಟು ಕರ್ನಾಲ್ ಕಾಪುನ ಕಾಯಿ ಅಂಕ್ಲೆ ಎಲ್ಲಿ ಪುನಾಗ ಸಾಯಿ ಬೇರೆ ಪೆಜ್ಜೊಂದಿತ್ತಾರಾ ಐನ್ ಪೆಜ್ಜಿದ್ದು ಕಂಬಳೊಟ್ಟದ ಸಾಯಿ ಬೇರೆ ಬರ್ಪುನೆ ಜಾತ್ರೆ ಕೈಲಿ ಆಡ್ಪುನ ತುಂಬ ಬರ್ಪೇರಾರು ಭತ್ತದ ಇಲ್ಲ ಅಲ್ಲಿ ಭತ್ತದ ಜೋಕುಲು ಒಳ್ಳೆ ರಕ್ಕ ಸೀನನ್ನ ಅದಕ್ಕೇನು ಬೇರೆ ಅವು ಇನ್ನ ಪಪ್ಪನ ಹೋದ್ರೆ ಸೀನನ್ನೇ ಪಲ್ಲೆ ಅರ್ನೊಟ್ಟಿಗೆ ಗೋಣಿ ಹೊತ್ತೊಂದು ಚೀಲ ಅದೊಂದು ಬರ್ಪುನೆ ಪೆಜ್ಜಿಂದ ನಾಲನೆ ಒಂಜಿ ನೆಕ್ ಒಂಜೆ ಕತ್ತು ಒಂಜಿ ಚೀಲ ಒಂಜಿ ಚೀಲ ವೆಜ್ಜಿನೆಗೆ ನಾಲನೆ ಬರೋದು ಇತ್ತೆರಿಗೆ ಆತೆ ಐನ ಏಪಾರು ಕೊಯ್ಯರ ಆಸೆ ಜಾತ್ರೆ ಖರ್ಚಿಗೆ ಅವನಿತ್ತಂಡು ಸರಿ ಬೊಕ್ಕ ಇನ್ನ ಮಗಳಿಗೆ ಈತ್ ಮಾತ ಜನ ಸಪೋರ್ಟ್ ಮಲ್ತಂದ್ರಲ್ಲೇರು ಅಕ್ಲಿಗೆ ಒಂಜಿ ದಾದ್ಲ ಪಲ್ಲೇರುಕ ಎನ್ನ ಮಗಳಿಗೆ ಸಪೋರ್ಟ್ ಮನ್ಪುನ ಅಣ್ಣರ್ದು ಜಾಸ್ತಿ ಹಾಕ್ಲ ಸಪೋರ್ಟ್ ಉಡ್ದಾದು ಅಲ್ಲಿ ಮಿತ್ತು ಬತ್ತಾಲು ನನಲ ಅಲ್ಲೇನು ಮಿತ್ತು ಮನ್ಪುಳೆ ಅಂಡ ಮುಗಿದ ಆಯ್ತು ಹಾಕ್ಲು ಬೊಕ್ಕ ಈ ವಾರ ಹಬ್ಬದ ಆಯ್ತಾ ವಾತೇರ್ನಂದ ಇರು ಪರಬ್ಬ ಇನ್ನ ಇನ್ಸ್ಟಾಗ್ರಾಮ್ ವಿಡಿಯೋ ಉಂಡಾತ ಎನ್ನೆರ್ದು ಇನ್ಸ್ಟಾಗ್ರಾಮ್ ವಿಡಿಯೋ ಉಂಡತೆ ಕೆಲದಕ್ಕಲ ನೆನಪುನು ಅವು ಸ್ಕ್ರಿಪ್ಟ್ ಹತ್ತು ಡೈರೆಕ್ಟ್ ಈರೆ ಪಂಡನ ಅಂದ ಪಂಡ ಹತ್ತು ಶೋಕ್ ಮನ್ಪರಿಗೆ ಬೊಕ್ಕೆಂಚಿನ ಅವು ಡೈಲಾಗ್ ಬುರ ಏರ್ ಕೊರ್ಪುನಿ ಈರೇತ ಯಾನೇ ಕೊರ್ಪುನಿ ನಮ್ಮನೆ ಮಾತ ಕಂಟೆಂಟ್ ಕೊರ್ಪುನಿ ಯಾ ನಮ್ಮಡ ಪನ್ಪುನ ಅಮ್ಮ ಇಂಚ ಪ್ರಶ್ನೆ ನೆಕ್ ಉತ್ತರದಾದ ದಿಕ್ಕುನು ಆರೆ ಪನ್ಪೇರು ಸೊ ಐನೆಂಕ್ಲು ವಿಡಿಯೋ ಮಲ್ಪ ಐಗೆ ಸಾಧಾರಣ ರೀಟೇಕ್ದೆ ತೊಂಬೇರು ಅಮ್ಮ ಅರಿಗೆ ಮರೆತು ಹೋಗುನು ಡೈಲಾಗ್ ಸೊ ಬೊಕ್ಕ ಎಡಿಟ್ ಮಾಡ್ತಾ ಪಾಡುನು ಬೊಕ್ಕ ಕೆಲದಾಗ್ಲಿ ಪಂಡಾರು ಅಮ್ಮ ಸರಿ ಬಂಡೇರು ಅಂಚೆ ಇಂಚ ಅಂದು ಸೊ ಅವು ಇಂಕಲ್ನ ಸ್ಕ್ರಿಪ್ಟೆಡ್ ಓಕೆನಾ ತೋಲ ಜಾಸ್ತಿ ನಿಖಲ ಅಲ್ಲಿಗೆ ಸಪೋರ್ಟ್ ಕೊರೋದು ಇಪ್ಪುಲೆ ಅಂಡ ನಿಖಲ ಸಪೋರ್ಟ್ ಉಡ್ದಾದು ಎನ್ನ ಮಗಳು ರೈಸ್ ಆಡು ಸರಿ ಎಂಕ್ ದಾಯ್ತ ಬಂಡ ಮೊಬೈಲ್ ತೂದು ಪಾತಿರ ಎಂಕ್ ಎಡ್ಡೆ ಆಪುಜಿ ದಾಯ ಬಂಡ ಎನ್ನ ಸುರ್ಪ ನಿಕ್ಲಿ ತೋಜು ಅಯ್ಯೋ ಅಮ್ಮ ಸರಿ ನಾನು ಇಲ್ಲಕ್ಕೆ ಪೋಂದಿಲ್ಲ ನಾನು ಇನ್ನಿತ್ತ ವ್ಲಾಗ್ ನೀಡಿ ಎಂಡ್ ಮಾಡ್ತೊಂದಿಲ್ಲ ದಯಪಂಡ ನಾನು ಬೇಲೆ ಪೋಪುನಿ ನಾನು ಅವ್ರ ಮರ್ಯಾಂಡ್ ನಾನು ಪೋಪುನು 10 ಗಂಟೆಗೆ ಎತ್ತೋಡು ಯಾ ಇನ್ನಿತ್ತ ವ್ಲಾಗ್ ಐತೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಏ ಪಲ ವ್ಲಾಗ್ ತಗೊಂಡು ಪ್ಲೇ ಅಂಚನೆ ಕನ್ನಡ ಚಾನಲ್ ಉಂಡು ವಿಜಯ ಕವಿತಾಸ್ ವರ್ಲ್ಡ್ ಐನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಬಾಯ್